ಇತ್ತನ್ ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಮಾಮಿ ಮೀನ್ ಮಲ್ಪರೆ ಕುಲ್ಲಿಯೆರ್. ಪೊಡಿ ಮೀನ್ ತುಲೆ, ಪೊಡಿ ಮೀನ್ ಮಿಕ್ಸ್ ಪೂರ ಇತ್ತಿನ ಮೀನ್. ಮೂಲೆನ್ನ ರಡ್ಡ್ ಪುಚ್ಚೆಲ ನಾಯಿಲ ರೆಡಿ ಆದ್ ಎಂಚ ಸೌಂಡ್ ನಿಗಲ ಗೊತ್ತುಂಡದು ಉಂದು ಪೊಸ ತತ್ತ್ ಆಂಡಲ ಪೊಸ ವಿವಸ್ನ ಗುಲ್ತುಲೆ. ಯಾನ್ ಮನಿ ಪಂದೆ ಕುಲ್ಲಿ ಅಂದಾಂಡ ನೆಟ್ ಒಂಜಿ ಮೀನ್ಲ ಇಪ್ಪಂದ್. ಲಕ್ಕೆ ಒಂಜಿ ಮೂಜಿ ಜನ ಉಂತುದಿನ ಸೀನ್ ತೂಲೆ ಎಂಚ ಉಂಡುಂದು. ಇತ್ತೆ ಯಾನ್ ಮಾಮಿ ಒರ್ತಿ ಪಿನಿ ಆಂಡ ಉಂಡತೆ ನೆಟ್ ಕೆಲವು ಮೀನ್ ಪೋಪುಂಡು. ಐಕಲ್ನ ಸೌಂಡ್ ತೂಲೆ ಅವಸ್ಥೆ ತೂಲೆ ಐಕಲ್ನ. ಮೀನ್ದ ಮುಟ್ಟೆ ಪಂಡಲ ಐಕುಲು ಕುಲ್ ಮನ್ಪದೆ ಕುಲ್ಲುಜ. ಅವು ಚಾಲು ಎನನ ಮೀನ್ ಮಲ್ತುದು ಲುಂಬುದು ಮೀನ್ ಕಡೆದು ಮೀನ್ ಕೊದ್ಯನ ಮುಟಲ ಮೀನ್ ತಿಂದಾನ ಮುಟ ಚಾಲು ಉಂದು ಮ್ಯಾವ್ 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 ಮ್ಯಾವ್. ಮೀನ್ ಒರ ಮಲ್ತೊನ್ವ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪುವೆ. ಯಾನ್ ಕೋಡೆದ ಬ್ಲಾಗ್ನ್ ಬೊಕ್ಕ ಇನಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಅಂಚನೆ ನಿಕುಲು ಎನ್ನ channel first time ತೂಪಿನಿಂದಾಂಡ subscribe ಮಲ್ಜರ್ಡ subscribe ಮಲ್ಪುಲೆ. ಅಂಚನೆ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಯಾನ್ ಇನಿ ಕಾಂಡೆ ಚಾಕ್ ರುಟ್ಟಿದ ಪೊಡಿ ಮಲ್ದೆ. ರುಟ್ಟಿದ ಪೊಡಿ ಮಲ್ದಿನ ಕಾರಣ ದಾದ ಪಂಡ ಎನ್ನ ಮಿಕ್ಸರ್ ಹಾಲಾತ್ಂಡ್. ಅಂಚಾದ್ ಗ್ರೈಂಡರ್ಗ್ ಅರಿ ಕಡೆರೆ ಪಾಂಡ ನೀರ್ ದೋಸೆಗ್ ಪೂರ ಒಂತೆ ಅವು ಎಂಕಲ್ನ ಮುಜಿದಂತ ಚೂರು ಅರಿ ಇಪ್ಪುಂಡತೆ ಅವು ಗ್ರೈಂಡರ್ ಪಾಡ್ರೆ ರಗಳೆ ಆಪುಂಡು. ಐಕೋಸ್ಕರ ಯಾನ್ ಇನಿ ರುಟ್ಟಿದ ಪೊಡಿ ಮಲ್ದಿನಿ ಕಾಂಡೆ ಚಾಕ್. ಬೊಕ್ಕ ಇಚ್ಚಿನ ಕಾಂಡೆ ಚಾಕ್ ರುಟ್ಟಿ ಪೊಡಿ ಮಲ್ಪುಜಿ. ರುಟ್ಟಿ ಪೊಡಿ ಹೆಚ್ಚಾದನೆ ಹೆಚ್ಚಿನ ಸರ್ತಿ ಮಲ್ಪೆ. ಮಧ್ಯಾಹ್ನ ಬೊಕ್ಕ ಇಂಚ ತುಡುಪುರ ಆಂಡ ತಿನ್ರೆಗ್ ಮಲ್ಪೆ. ಎಂಕ್ ಇಷ್ಟ ರುಟ್ಟಿದ ಪೊಡಿ. ಅಂಚ ಇನಿ ಯಾನ್ ಕಾಂಡೆ ಚಾತ ಬೈಗೆ ರುಟ್ಟಿದ ಪೊಡಿ ಮಲ್ದೆ. ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ತೂಲೆ. ಕೆಲವು ನಿಕಲೆಗ್ ಟಿಪ್ಸ್ ಲ ಪನೊಂದುಲ್ಲೆ ಏನ ಪೂರ ಪಂದ್ ವೀಡಿಯೋ ಕಂಟಿನ್ಯೂ ತೂಲೆ ಅದ ಗೊತ್ತಾಪುಂಡು. ಇನಿತ ಚಾತ ಬೈದ ಸ್ಪೆಷಲ್ ಉಂದೇ ರುಟ್ಟಿ ಪೊಡಿ. ಬೊಕ್ಕ ಬೇತೆ ದಾಲ ಮಲ್ದಿತ್ತಿಜಿ. ಕೋಡೆ ಯಾನ್ ಮೀನ್ ಮಲ್ದಿತ್ತೆ. ಮೀನ್ ಯಾನ್ ಕೈಪು ಮಲ್ದಿಜಿ. ಮೀನ್ ಕ್ಲೀನ್ ಮಲ್ತುದು ದೀನಿ. ಕೈಪು ಇನಿ ಮಲ್ಪುವೆ ಪಂದ್. ಏಪಲ ಎಂಕ್ ಮೀನ್ದ ಕೈಪು ಇತ್ತೆ ಚೂರು ಮುಂಚಿ ಇಜ್ಜಿ ಕಮ್ಮಿ ಆಂಡ್. ಅಕ್ಕೋಸ್ಕರ ಮುಂಚಿ ಪೊತ್ಪರೆ ದೀಯೆ ಯಾನ್. ಯಾನ್ ಮುಂಚಿ ಇಂಚ ಪೊತ್ತು ದೀಪೆ. ಬೊಕ್ಕ ನಮಕ್ ಏಪ ಅಗತ್ಯ ಇಪ್ಪುಂಡು ಅದಗ ಈಸಿ ಆಪುಂಡು ಬೊಕ ಬೊಕ ಉಂದು ಮಲ್ಪರೆ ಪಂದ್. ಯಾನ್ ಮುಂಚಿ ಪೊತ್ಪನಗ ಹೆಚ್ಚಿನಗಲೆ ತೆಮ್ಮ ಪೂರ ಬರ್ಪುಂಡು. ಎಂಕ್ಲ ಬರ್ಪುಂಡು ತೆಮ್ಮ. ಐಕೋಸ್ಕರ ಯಾನ್ ದಾದ ಮನ್ಪುವೆ ಪಂಡ ಮುಂಚಿ ಪೊತ್ಪನ ಚೂರು ಎಣ್ಣೆ ಪಾಡ್ವೆತೆ. ಎಣ್ಣೆ ಪಾಡ್ದಾಯಿ ಬೊಕ್ಕ ಒಂಚೂರು ಉಪ್ಪು ಪಾಡ್ವೆ. ಉಪ್ಪು ಪಾಡೊಡು. ಅದ ನಮ ಮುಂಚಿ ಪೊತ್ಪನಗ ನಮಕ್ ತೆಮ್ಮ ಬರ್ಪುಜಿ. ಉಂದೊಂಜಿ ಟಿಪ್ಸ್ ಯಾನ್ ನಿಕಲ್ನ ಶೇರ್ ಮಲ್ತೊಂದುಲ್ಲೆ. ನಿಕುಲ್ಲ ಟ್ರೈ ಮಲ್ತ್ ತೂಲೆ ಒರ ಅಂಚ ಉಪ್ಪು ಪಾಡ್ದ್ ನಮಕ್ ತೆಮ್ಮ ಪೂರ ಜಾಸ್ತಿ ಬರ್ಪುಜಿ. ಮುಂಚಿ ಪೊತ್ಪನಗ ಏಪಲ ರಡ್ಡ್ ಸ್ಪೂನ್ ಪತೊಂದು ಇಂಚ ಪೊತ್ಪುಲೆ. ಮುಂಚಿ ಕರ್ಂಟುಜಿ ಲಾಯ್ಕ್ಡ್ ಕಾಯುಂಡ್ಲ. ಬೊಕ್ಕ ಒಂಜೇ ಸ್ಪೂನ್ ನಮ ಯೂಸ್ ಮಲ್ತೊಡು. ಒಂಜೇ ಸೈಡ್ ಮೂತ್ ಪಾಡ್ನಗ ಕುಡೊಂಜಿ ಸೈಡ್ ಮುಂಚಿ ಕರಂಟುಂಡು. ತೂ ಪೂರ ಹೆಚ್ಚಾಂಡ ಐಕೋಸ್ಕರ ಪನ್ಯಾನ್. ಬೊಕ್ಕ ಘಾಟ್ ಬರ್ಪುಜಿ ಚೂರ್ಲ ಉಪ್ಪು ಪಾಡುಂಡ ಮಸ್ತ್ ಘಾಟ್ ಬತ್ತ್ ಕೆಲವೆರ್ ತೆಮ್ಮ ಬರ್ಪುಂಡು ತುಂಬಿಲ್ ಬರ್ಪುಂಡು ಅಂಚಿನ ದಾಲ ಪ್ರಾಬ್ಲಮ್ ಆಪುಜಿ. ಒರ ಟ್ರೈ ಮಲ್ತ್ ಬೋಡಾಂಡ ತೂಲೆ. ಮಲ್ತ್ ಬೊಕ್ಕ ಎಂಕ್ ಬೋಡಾಂಡ ಕಮೆಂಟ್ ಮಲ್ತ್ ಪನ್ಲೆ. ಮೀನುಗ್ ಮಸಾಲ ರೆಡಿ ಮಲ್ತೆ. ತಾರಾಯಿ, ಬೆಳ್ಳುಳ್ಳಿ, ಮೆತ್ತೆ, ಜೀರಿಗೆ, ಕೊತ್ತಂಬರಿ, ಮಂಜೊಲು, ಚೂರು ಓಮ ಬೊಕ ಮುಂಚಿ. ಪುಳಿಕ್ ಉಂದು ಎಸಳ್ ಪುಳಿ ವಾಂಟೆ ಪುಳಿ ಪನ್ಪತೆ. ಉಂದು ಪುಳಿ ಎಡ್ಡೆ ಏರೆನ ಹೆಲ್ತ್ ಪ್ರಾಬ್ಲಮ್ ದಾಲ ಬರ್ಪುಜಿ ನೆಟ್ಟ್ ಉಂದೊಂತೆ ತಂಡ ಪನ್ಪೆರ್. ಅಂಚಾದ್ ಉಂದು ಪುಳಿ ನೀರ್ಡ್ ಪಾಡ್ದ್ ನನೆತಿತ್ತೆ. ಉಂದೆನ್ ಇತ್ತೆ ಗ್ರೈಂಡರ್ ಪಾಡ್ದ್ ಕಡೆರೆ ಉಂಡು. ಎನ್ನ ಮಿಕ್ಸರ್ ಹಾಲಾತ್ಂಡ್ ಅಂಚಾದ್ ಎಂಕ್ ಗ್ರೈಂಡರ್ ಪಾಡ್ದ್ ಇನಿ ಮೀನುಗ್ ಕಡೆವೊಡಾಪುಂಡು. ಬೊಕ ಮೀನುಗ್ ಗ್ರೈಂಡರ್ಡ್ ಕಡೆಯಿನನೆ ರುಚಿಲ ಆಪಿನಿ. ಇಜ್ಜಿಂಡ ಕಲ್ಲುಡ್ ಕಡೆ ಮಿಕ್ಸರ್ಡ್ ಕಡೆಯಿನೆಡ್ದ್. ಅರೆಪುನ್ ಪೂರ ಬಿಸಲೆಗ್ ಗೆತ್ತೆ. ಉಂದು ಮುಂ ಮುಂಚೆತ್ ಪುಳಿ ಉಂಡತೆ ಪುಳಿ ಇಟ್ಲ ಅರೆಪು ಆಪುಂಡು. ಬೊಕ ತಾರಾಯಿಲ ಪಾಡ್ದೆ. ಜಾಸ್ತಿ ಅರೆಪೆ ಉಂಡು. ದಪ್ಪ ಮಲ್ಪೊಡು ಪೊಡಿ ಮೀನುಗ್ ಅರೆಪು. ಅದಗ ರುಚಿ ಲಾಯ್ಕ್ ಆಪುಂಡು. ಅಂಚ ಸಣ್ಣಲ ಆವೊಡು ಅರೆಪು ಕಡಿನ ಪೂರ ರೆಡಿ ಆತುಂಡು ತೂಲೆ. ಇತ್ತೆ ಗ್ಯಾಸ್ ಆನ್ ಮಲ್ತುದು ಅರೆಪು ಕೊದ್ಯರೆ ರೆಡಿ ಆವೊಂದು ಬೈದುಂಡು. ಇತ್ತೆ ಒಂಜಿ ಕಿನ್ಯ ಸೈಜ್ ದ ಒಂಜಿ ನೀರುಳ್ಳಿ ಕಟ್ ಮಲ್ತಿತ್ತಿನ ಎಣ್ಣೆಕ್ ಪಾಡುವೆ ಯಾನ್. ಬೊಕ್ಕ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿ ಪಾಡುವೆ. ನಿಗಲೆ ಖಾರ ಪೂರ ಕಮ್ಮಿ ತಿನ್ಪಿನಕುಲು ಕಾಯಿ ಮುಂಚಿ ಪೂರ ಬೋಡುಂದಿಜ್ಜಿ. ಕಾಯಿ ಮುಂಚಿ ಪಾಂಡೇನೆ ಗೊತ್ತುಂಡು, ಮೀನ್ದ ಕಮ್ಮೆನೆ ಒಂಥರ ಪಜ್ಜಿ ಕಾಯಿ ಮುಂಚಿ ಪಾಡುವತ್ತುಲೆ ನಮ್ಮ ಅವು ಬಾರಿ ಲಾಯ್ಕ್ ಕಮ್ಮೆನೆ ಬರ್ಪುಂಡು ಮೀನ್ದ ಕೈಪ್, ಐಕ್ಕೋಸ್ಕರ ಪಾಡ್ನೆ ಯಾನ್. ಬೊಕ್ಕ ಖಾರ ಹೆಚ್ಚಾದ್ ಜಾಸ್ತಿ ಮಲ್ತುಂಡಲ ಪೊಡಿ ಮೀನು ಗೆಡ್ಡೆ ಆಪುಜಿ. ಲಿಮಿಟೆಡ್ ಖಾರ ಇಪ್ಪೊಡು. ಬೇತೆ ಮೀನು ಬಂಗುಡೆ ಬೂತಾಯಿ ಪಾಡ್ನೆ ಅದು ಖಾರ ಪಾಡ್ರೆ ಬಲ್ಲಿ. ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಪಾಡೊಂಡೆ. ಇತ್ತೆ ಅರೆಪು ಕೊದ್ದಿಯೊಂದುಂಡು ಲಾಯ್ಕಡ್. ಅರೆಪು ಕೊದ್ದಿ ಬೊಕ್ಕ ನಮ್ಮ ಮೀನು ಪಾಡೊಡು. ಇತ್ತೆ ಒಂಜೊಂಜೆ ಮೀನು ಪಾಡುವ ಯಾನ್. ನೆಟ್ಟ್ ಉಂದು ಮಿಕ್ಸ್ ಮೀನು ಪೂರ ಉಂಡು. ಕಲ್ಲೂರು ಬೊಕ್ಕ ಕೊಡ್ಡಯಿ ಬೊಕ್ಕ ಬತ್ತಿ ಬೊಕ್ಕ ಒಂಜಿ ಬೂತಾಯಿ ಅಂಚ ಪೂರ ಮೀನ್ಲ ಮಿಕ್ಸ್ ಇತ್ತುಂಡು. ಒಂಜಿ 10 ಮೀನ್ ದಾತ್ ಇತ್ತಿನಿ, ಜಾಸ್ತಿ ಮೀನ್ ಇತ್ತುಜಿ. ಆಂಡ ಅಂಚ ಮಿಕ್ಸ್ ಮೀನ್ ಇಪ್ಪುಂಡು ತೂಲೆ ಪೊಡಿ ಮೀನ್, ಅವು ಮಸ್ತ್ ಎಡ್ಡೆ ಅರೆಪು ರುಚಿ ಬರ್ಪುಂಡು. ಪೂರ ಮೀನ್ದಲ ಟೇಸ್ಟ್ ಬತ್ತಿಲಕ. ಮೀನ್ ಏಪಲ ನಮ ಕಂತಡ ಐನ್ ಕ್ಲೀನ್ ಮಲ್ತ್ ದೀಂಡ ಲಾಯ್ಕ್ ಒರಿ ಉಂಡು. ಯಾನ್ ಚೆಕ್ ಕ್ಲೀನ್ ಮಲ್ತ್ ಕೋಡೆ ದೀತಿನಿ. ಇನಿ ಕಾಂಡೆ ಮೀನ್ ಗಸಿ ಮಲ್ತೊಂದುಲ್ಲೆ. ರಡ್ಡ್ ಸರ್ತಿ ಇಂಚ ತಿರುಗಾದ್ ಅದು ಒಟ್ಟು ಗ್ಯಾಸ್ ದೀತ್ ಕೊದ್ದಿಯವೊಡು. ಪೊಡಿ ಮೀನ್ ಜಾಸ್ತಿ ಬಂಗುಡೆ ಮೀನ್ ಪೂರ ಕೊದ್ದಿಯಾಯಿನತ್ ಕೊದ್ದಿಯರ ಇಜ್ಜಿ, ಪೊಡಿ ಪೊಡಿ ಆಪುಂಡು. ಅದೋಟು ಕೊದ್ದಿಯೋಡು ಮಾತ್ರ ಬೇಯೋಡು. ಅದೋಟು ಕೊದ್ದಿಯೋಡು ಪಂಡ ಅಂಚತ್ ಇತ್ತೆ ರೆಡಿ ಆತುಂಡು ತೂಲೆ. ಕೊತ್ತಂಬರಿ ಸೊಪ್ಪುಲ ಪಾಡುವೆ ನೆಕ್ಕ್. ಮೀನ್ದ ಗಸಿ ರೆಡಿ ಆಂಡ್. ಅಂಚನೆ ಯಾನ್ ಕುಡೊಂಜಿ ನಿಕಲೆಗ್ ಪೂರ ಮಸಾಲ ಪೊಡಿ ರಪ್ಪ ರಪ್ಪ ಆಪಿಲಕ್ಕ ನಿಕಲೆಗ್ ಅವೆನ್ ಒಂಜಿ ರೆಡಿ ಮಲ್ತ್ ಕೊರ್ಕ ಪಂದ್. ಪಂಡ ಎಂಚ ಮಲ್ಪುನು ಫಟಫಟ್ ಆಪಿನಗಲೆಗ್ ಒಂಜಿ ಕೆಲಸ ಬೇಗ ಬೇಗ ಆವೊಡುತೆ, ಅಗಲೆಗ್ ಒಂಜಿ ಏನೊಂದೊಂಜಿ ಐಡಿಯಾ ಪಂದ್ ಕೊರ್ಪೆ. ಒರಾನೆ ಮಸಾಲ ಪೂರ ಪೊತ್ತು ದೀಪಿನ. ಡೈಲಿ ಮಸಾಲ ಪೊತ್ತುದು ಪಾಡ್ನು ಕಮ್ಮಿ ಒವು ಉಂದೆಕ್ಲ. ಯಾನ್ ಡೈಲಿದ ಕೈಪ್ ಮಲ್ಪುವೆಡಲ ಯಾನ್ ಮಸಾಲ ಪೊತ್ತು ದೀದಿಪ್ಪುವೆ ಸುರುಟು. ಐಟೆಡ್ ಬೊಕ್ಕ ಯಾನ್ ದಿನೋಲ ಕೈಪು ಕಡೆನ ಪಾಡ್ನು. ಅಂಚನೆ ಮುಂಚಿ ಪೊತ್ತು ದೀತೆ, ಜೀರಿಗೆ ದೀತೆ, ಬೊಕ್ಕ ಕಡಲೆಬೇಳೆ ಬೊಕ್ಕ ಅರಿ, ಕೊತ್ತಂಬರಿ, ಎಡ್ಡೆ ಮುಂಚಿ, ಮೆತ್ತೆ ಈತ್ ಮಸಾಲ ಪೊತ್ತುದು ದೀತೆ ಯಾನ್. ನೆಟ್ಟ್ ಇತ್ತೆ ಯಾನ್ ಮೂಜಿ ಟೈಪ್ದ ಮಸಾಲಲ ಮಲ್ತ್ ತೋಜೊಂದೆ. ಒಂಜಿ ಸಾಂಬಾರ್ ಪೊಡಿ, ಒಂಜಿ ಸಾರ್ದ ಪೊಡಿ, ಬೊಕ್ಕ ಒಂಜಿ ಉಂದು ಸುಕ್ಕ ಪೂರ ನಮ ಆಜ ದಿನ ಕೈಪ್ ಮಲ್ಪೊತ್ಲೆ ಕೋರಿ ಅತ್ತ್ ಬೇತೆ ತರಕಾರಿ ಐಕ್ ಬೋಡಿತ್ತಿನ ಪೊಡಿ. ಉಂದು ಪೂರ ಮಸಾಲ ಪಾಡೊನ್ನಿ ಯಾನ್ ಸಾಂಬಾರ್ಗ್. ಕಡಲೆಬೇಳೆ ಬೊಕ್ಕ ಅರಿ, ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ ಬೊಕ್ಕ ಮುಂಚಿ. ಮುಂಚಿಲ ಸಾಂಬಾರ್ ದೆಕ್ಕ್ ಒಂತೆ ಕಮ್ಮಿ ಬೋಡಾಪುಂಡು, ಕಮ್ಮಿ ಪಾಡೊಂದೆ. ಚೂರು ಮಂಜೊಲ್ದ ಪೊಡಿ ಪಾಡ್ದ್ ಗೆತೊಂಡೆ. ಇತ್ತೆ ಸಾರ್ಗ್ ಎಡ್ಡೆ ಮುಂಚಿ, ಜೀರಿಗೆ, ಮೆತ್ತೆ ಬೊಕ್ಕ ಧನಿಯಾ ಬೊಕ್ಕ ಮುಂಚಿ ಉಂದು ಸಾರ್ಗ್. ಬೊಕ್ಕ ನೆಕ್ಕ್ ಒಯ್ಕ್ಲ ಹಿಂಗ್ ಪಾಡ್ದಿಜಿ. ಕೊತ್ತಂಬರಿ, ಜೀರಿಗೆ, ಮಂಜೊಲ್ದ ಪೊಡಿ, ಮುಂಚಿ ಉಂದು ತರಕಾರಿದ ಸುಕ್ಕ ಮಸಾಲ ಮಲ್ಪುನೆಕ್. ಅಂಚ ಮೂಜಿ ಟೈಪುಡು ಉಂದೆನ್ ಪಾಡ್ದ್ ಗೆತೊಂಡೆ ಮಸಾಲ ಪೊತ್ತು ದೀತಿನ. ಒಂತೆ ಮಸಾಲ ಎಕ್ಸ್ಟ್ರಾ ಯಾನ್ ಡೈಲಿಗ್ ಇಂದೆಲ ಪೊತ್ತುದು ದೀತೆ. ಪೂರ ತೆಲ ಮಸಾಲೆ ಯಾನ್ ಪೊಡಿ ಮಲ್ತೊಂದಿಜ್ಜಿ. ಇತ್ತೆ ಉಂದು ಈತೆನ್ನ ಮಿಕ್ಸಿ ಜಾರ್ ಪಾಡ್ದ್ ಸಪರೇಟ್ ಸಪರೇಟ್ ಆದ್ ಪೊಡಿ ಮಲ್ತ್ ಗೆತೊನೊಡು ಆಪುಂಡು ಎಂಕ್ ಇತ್ತೆ. ಸಪರೇಟ್ ಆದ್ ಪೊಡಿ ಮಲ್ಪುಗ ಉಂದೆನ್ ಮಾತೆನ್ನ. ಮೂಜಿ ಟೈಪ್ದಲ ಮಸಾಲ ರೆಡಿ ಆಂಡ್. ಉಂದು ಸುಕ್ಕದ ಮಸಾಲ, ಉಂದು ಸಾಂಬಾರ್, ಸಾಂಬಾರ್ ಪೊಡಿಕ್ ಯಾನ್ ಮಂಜೊಲ್ ಪಾಡ್ದಿತ್ತೆ, ಉಂದು ಸಾರ್ದ ಪೊಡಿ. ನಿಕುಲು ಎನ್ನುದಿಪ್ಪರ್ ಇಂಗ್ ಬೊಡ್ಚ ಪಂದ್. ಯಾನ್ ಇಂಗ್ ಏಪಲ ಮಸಾಲದೊಟ್ಟು ಕಮ್ಮಿ ಪೊಡಿ ಮಲ್ತ್ ದೀಪಿನಿ. ಇಂಗ್ ಯಾನ್ ಬೊಕ್ಕ ನೀರುಡು ಕಲತ್ದ್ ಬೊಕ್ಕ ಪಾಡುವೆನ್ ಸಾಂಬಾರ್ಗಾಡ್ ಸಾರುಗಾಡ್. ಅಂಚಾದ್ ಇಂಗ್ ಪಾಡ್ದಿಜಿ ಯಾನ್. ಬೊಕ್ಕ ಉಂದು ಬೇರ್ ಸೊಪ್ಪು ಯಾನ್ ಕೊತ್ತಂಬರಿ ಪೊತ್ಪನನೆ ಪಾಡುವೆ. ಅಂಚಾದ್ ಬೇರ್ ಸೊಪ್ಪು ಅದಗ ಪೊತ್ತುದು ಪಾಡ್ದಿತ್ತೆ. ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮಲ್ಪುಲೆ. ಏನಲ ಮಿಸ್ಟೇಕ್ ಇತ್ತುಂಡ ಕಮೆಂಟ್ ಮಲ್ತ್ ಪನ್ಲೆ. ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚ ಪನೊಂದು ಯಾನ್ ಇನಿ ಇಂದು ವಿಡಿಯೋನ ಎಂಡ್ ಮಲ್ತೊಂದುಲ್ಲೆ. Okay bye.